Hi friends, welcome back to my YouTube channel. ಎಂಚಲರ್ ಮಾತೆರ್ಲ ಇನ್ನೊಂದು ಜೋಡು ಪಾತೆರಾಡ ಆಪುಂಡು. ಯಾನ್ ಮೈಕ್ನು ಕೋಡೆ ಬೂತಲದವಲೆ ದೊಡಮನವಲೆ ಬುಟ್ಟು ಬೈದೆ. ಅಂಚ ಅಂಚ ಗೈಸ್, ಇನಿ ಓಟು ಓಟು ಪಾಡ್ದು ಬತ್ತಾ. They late and ಬಂದಾಗ ಅಂತೆ ಅವ್ರ ಬರೆ ಕರಿದುಂಡು. ಅವಳು ಲೈನ್ ಇತ್ತುಂಡು ಪಂಡ ಎಂಕಲ್ಲ ಪೋತ ಒಂಜಿ ಬೇಗ. ಯಾನ್ ಎಡ್ಮಾಂಟೆಗೆ ಬಿದಾರ್ದಿತ್ತೆ ಆಂಡಲ ಪೋನಾಗ ಎಡ್ಮಾರೆ ಎಡ್ಮಾರೆ ಹತ್ತು ಚಾಂತ್ ಎಡ್ಮಾರೆ ಹತ್ತುಚಿ 8:20 ಅಂಚ ಪೋದು ಲೈನ್ ಉಂತಿಯಾ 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 ಲಾಸ್ಟ್ ಗಾಂಡು. ಓಟ್ ಪಾಡಿಯೇ, ಯಾನು ಓಟು ಪಾಡಿಯೇ. ಅಕ್ಷತಾ ಓ ಕೈನು ಮತ್ತೊಂದು ಸೆಲ್ಫಿ ಪೂರ ದೆತ್ತೊಂದಿತ್ತೇರಿತ್ತೆ. ಯಾನೋರ ಪೋದು ಬತ್ತೆ ತೂ. ನಿಕಲ್ ಪೂರ ಓಟ್ ಪಾಡ್ಯಾರಾ? ಮಾತೆಲ್ಲ ಪಾಡ್ಯಾರತ್ತೆ ಓಟು? ಕಮೆಂಟ್ ಪಾಡ್ಲೆ. ನಿಕಲ್ ಓಟ್ ಪಾಡ್ಯಾರ? ಏರೆಗ್ ಪಾಡ್ಯಾರು ಅವಲ ಕಮೆಂಟ್ ಪಾಡ್ಲೆ. ತೂಕ ಏರ್ ಪೂರ ಏರೆಗ್ ಪಾಡ್ಯಾರ. ಯಾನ್ ಕೋಡೆ ಬುತ್ತೊಲೆಗ್ ಪಾಡ್ದಿನ ಡ್ರೆಸ್ನೇ ಪಾಡ್ದೆ ಗೈಸ್. ಅವು ಒಂಜಿ ಲೆಗಿನ್ ತಿಕ್ಕಂಡ ಟಾಪ್ ತಿಕ್ಕೊಂತಿಚ್ಚಂಡ. ಈಗ ಅಲ್ಪ ಇತ್ತು ಐನೆ ಪಾಡೊಂದು ಬತ್ತೆ. ಬೊಕ 60 ದೊಡಮ ಇತ್ತೇರಿ ಇಲ್ಲಾಡ್ ಕಾಂಡೆ. ಆರು ಕೋಡೆ ರಾತ್ರಿ ಇಲ್ಲಾಡೆ ಜಪ್ಪರ ಬರ್ತೀನಿ ಆಯ್ತು. ಜಪ್ಪರ ಆತಂಚ ಆಗಿಜ್ಜಿ ಆಂಡಲ ಎಂಕಲ ಪೂರ ಅಡ್ಜಸ್ಟ್ ಮಂತ ಪೂರ ಒಂದದು ಒಂದದು ಆಂಡ್ ಜಪ್ಪರ ಆಂಡ್ ಉದ್ದೋಗು. ಬೊಕ್ಕ ಇತ್ತೆ ಎಂಕಲ್ ಬನ್ನಗಾರ ದೊಡ ಮಂಚಿ ಮಾಮನಂಚಿ ಪೋದಿತ್ತೇರು. ಮಾಮನಾಡೆ ಪಾತೆರ ಮಾಮನವ್ರು ಎಲ್ಲೆ ಬೂತೋಗು. ಬೊಕ್ಕ ಇನಿ ಪೋಪೆರಾರು ದೊಡಮ್ಮ. ಅದೇ ಪಂಡ ಅರೆಗ್ಲ ಓಟು ಪಾಡ್ರಂಡತೆ. ಓಟು ನಮ್ಮಂಚಿ ಪಾಡೋಡಾಪುಂಡು. ಅಂಚ ಆರು ಪೋಪೆರಿನಿ. ಅಕ್ಷತಾ ಓಟು ಪಾಡಿಯರ ಅಂತ. ಓಟತೆ ಇನಿ ಪೇಟೆಡ್ ಜನ ಇಪ್ಪುಜಿ. ಅವು ಲಾಸ್ಟ್ ಆಣ್ಯರ ಓದಿತ್ತಲ್ಲ ಆಪಗಲ. ಅಂಚೆ ಪೇಟೆಡ್ ಜನ ಇಚ್ಚಿ. ಓಟು ಪಾಡ್ಯಾರ ಕೈತೋ ಜನ ಓಲು ಓಟು ಓಟು ಪಾಡಿನ ಕೈತೋ ಜನ ಪಾಡ್ದಾರಾ? ಏಪ ಬಾರೆ ಆ ಪಾಡ್ದು. ಓಟ್ ಮಾಡ್ಯಾರಾ? ಓಟ್ ಓಟ್ ಅಲ್ಲಿ ಅವ್ರು ಅಡ್ಡದೆ ಒಂಜಿ ಅವು. ಅರಿಶನ ಬೂತುಡು ಮೇನಿಗೆ ಅವಳು ಮೇನ್ ತೀರ ಅಧ್ಯಕ್ಷರಿಗೆ. ಅಧ್ಯಕ್ಷರು ಅಧ್ಯಕ್ಷರು ಮೂಲ ಉಲ್ಲೇರು ಓಟು. ಉಲ್ಲೇರು, ಅವ್ರು. ಓಟು. ಅದೇ ಬಂಜಿ ಬೇಜಾಗ್ತದೆ ಪಾಪ ಮೆಂಬರ್ ಇದೆ. ಪಾಡ್ಯರು ನನ ಪಾಡೋಡೆ. ನನ್ನ ಪಾಡು. ನನ ಪಾಡೋಡೆ. ನಮ್ಮ ಬಿಜೆಪಿ ಅದ. ನಮ್ಮ ಪೂರ ಅವೇ. ನಮ್ಮ ಕಮಲ ಅರಳಿದೆ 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 ಅರಳಿದೆ. ಅಂಚ ಗೈಸ್, ನಿಕಲ್ ಪುರ ಒಯ್ಕ್ ಓಟ್ ಪಾಡ್ಯಾರದು ಪಲ್ಲೆ. ಚಪ್ಪೆ ಉಂಡು ಮಾತ್ರ, ಚಪ್ಪೆ ಉಪ್ಪು ನೀನು ಏಪಲ ಓಟದಪ್ಪಗ ಏನು ಕಂಡದ? ಚಪ್ಪೆ. ಪೂಜೆದ. ಇಜ್ಜಿ. ಓಟದಾನೆ ಏಪಲ. ಜೋರ್ ಪಾತದೆ ಮೈಕ್ ಇಚ್ಚಿ. ಓಡಿತು. ಅವು ಮಾ ಅವಂದೆ ದೊಡ್ಡ ಮನ ಪಂಡೆ ಅನ್ನಡ. ಹೌದು, ಓಟದಾನಿ ಚಪ್ಪೆ ಇಂಟ್ಲೆಗ್ಲ ದಾಲ ಮೂಡು ಪೂಜೆ. ಇತ್ತೆ ಬತ್ತಿದ್ದು ಬೇಲೆ ಐನ ಹತ್ರ ಏತಾಂಡು 10. ಸ್ವಲ್ಪ ಸ್ವಲ್ಪ ಲೇಟ್ ಆಗ್ತೀನಿ. ನಾನು ಬೈದೆ, ನಾನು 9:25 ಬೈದೆ. ಎನ್ನ ಒರಂಬರೆ ಕರಿದಳು. ನಾನು ಮೇರ್ನ ಶಾಪ್ ಓಪನ್ ಮಾಡಿದೆ. ನನ್ನ ಕೀ ಅವ್ಳು ಉಪ್ಪುಂಡು. ಏಪಲ ಓಪನ್ ಮಾಡ್ತದೆ ಬೊಕ್ಕ ತುನಗ ಅವ್ಳು ಕೀ ಇದ್ದಾನೆ ಇದನ್ನೇ ಬರ್ತೇನೆ ಕೀ ಅವ್ಳು ಇತ್ತು ಓಪನ್ ಮಾಡ್ತದೆ. ಅಂದ್ ಯಾನೋಲ ಲೇಟ್ ಆಂಡ ಮೊಕುಲ ಪೊಕ್ಕಡೆ ಕಾತುಕೊಳ್ಳೋ ಚಾ ಓಪನ್ ಮಾಡ್ತದೆ ತೊಂದರೆ ಪಂಡೆ. ತುನಗ ಅವಳು ಕೀ ಇದ್ದಾಳೆ. ಮದ್ಮೆ ಉಂಟಂತ ಜಾಸ್ತಿ ಉಂಟು ಇನಿ ಫಂಕ್ಷನ್ ಉಂಡು ಗಮ್ಮ. ಆಯ್ನಿ ಆಯುಷ್ ಮದ್ಮೇಲೆ ಉಂಟು. ಅಚ್ಚ ಗೈಸ್, ಇನಿ ಓಟುದ ಗಮ್ಮತ್. ಎಕಡೆ ರಡ್ ಜನ ಜೋಕುಲು ಅವಳು ತಿಕ್ಕೇರು. ಇನ್ನು ವಿಡಿಯೋ ಮಂತೆ ಐನೋರ ತೂದು ಬನ್ನಿ ನಿಕ್ಕು. ಹಾ, ಎಂಗಲ್ಲ ಊರ್ದಲ್ಲಿ ಸಬ್ಸ್ಕ್ರೈಬರ್ ನಕ್ಲು ಬತ್ತದ ವಿಡಿಯೋ ತುಪ್ಪೇರಿಗೆ ಊರಂಡ್ ರಡ್ ಜನ ಬತ್ತಿತ್ತಾರತೆ. ಅಕಲ್ನ ಕ್ಲಾಸ್ಮೇಟ್ ಕ್ಲಾಸ್ಮೇಟ್ ಅದ. ಅಂಚ ಏನು ಓಟು ಪಾಡ್ರೆ ಅಂತ ಬತ್ತಿತ್ತೆ ಅವಾಗ. ಹಾಯ್ ಗಾಯ್ಸ್, ಎಕಡ್ದ ತೂಯರೆ ವಿಡಿಯೋ. ಅವ್ರ ರಡ್ ಜನ ಜೋಕುಲು ಅಕಲು ಮುಲ್ತಾಕ್ಲೆ ಲಕ್ಷ್ಮಿ ಅಕ್ಕ ಅಂತ ಯಾರ ಜೋಕುಲು. ಅಂಚ ಯಾರ ತಿಂಗಳಡೆ ಬೈದೆ ಆಂಡ್ ಇನಿತ ಡೇ ಮುಗ್ಗಿಂಡು ಓಟುದ ದಿನ. ಈ ಓಟು ಪಾಡ್ಯಾನ? ನಿಗದಾನೆ ಓಟಿಜ್ಜಿ. ಹಾ, 18 ವರ್ಷ ಆತುಜಿ ಗೊತ್ತುಂಡು ಪೊಣ್ಣಾಗ. 18 ವರ್ಷ ಆಯ್ಬೊಕ್ಕನೆ ಓಟುಂಡು. ಅವು ಖುಷಿ ಗೊತ್ತಾಡೆ. ಕೊಡೆ ಬೂತೋಗ್ ಬತ್ತಿತ್ತಲ್ಲ ತಾ. ಅಂಚ ಕುಲ್ದೊಲು ದೊಡ್ಡ ನವಲನ್ನ ಇಮ್ಯಾ ನಿನ್ನಿ ಬುಡ್ಕಂದ್ ಬುಡಂದೊಂಜಿ ಮುಜಿ ನಾಲ್ ದಿನ ಆಂಡ್ ಬುಡ್ತುಜಿ. ಅಲ್ಲೊಂಜಿ ಚಾಕ್ಲೇಟ್ ಬತ್ತೊಂದು ಲೈನ್ ಆಯ್ ತೂಪುನ್ ಬುಡ್ಪೆತ್ತೆ. ಹಾ ಪೋ ಒಲ್ಲ ಲಾಗಿ ಅಡ್ಡ they they ಈ ತರದ ದಾದ ಮಂತಿನಿ ಗೊತ್ತುಂಡೆ. ಪಾತೆರ ಒಂದಿತ್ತೀನಿ ಮಂಗಲಕ್ಕೆ ಅವು ವಿಡಿಯೋ ಆತನೆ ಇಚ್ಚಿ. ಅಲ್ಡ ಒಂದು ಚಾಕ್ಲೇಟ್ ಕೈಟ್ ಪತ್ತೊಂದಿಲ್ಲ ತಾಯಿನ ಉಲಾಯ್ಕೊಂಡು ಓದಿಲ್ಲ. ಅವು ಪುರ ಪಂಡದು ಪುರ ಆಂಡ್ ಪರ್ಪಲ್ ನೆಕ್ಕ ಅಂದಾರು ಒಂಜಿ ಪಾಡ್ರೆ ಪಂಡೇರು ಉಂದು. ಅಂಚ ಇತ್ತೆ ಏನ ಪಜಿರ್ಗೆ ನಡೆ ಪೋಪುನ ಅರ್ನ ಆದಿಪ್ಪ. ಆ ಅಡೆಯವರು ತೋರೆ ಪೋಯನಮ್ಮ ಎಡ್ಡೆ ಚಾನ್ಸ್ ಇತ್ತೆ. ಹಾ, ಅಂದಲ್ಲ. ಮುಂಚಿನ ಪರ್ಸನ್ ಪೂರ ಬೋರ್ಡ್ ನಂಕ್ ಅಲ್ಲ ಬತ್ತಿ ಅಲ್ಲಿ ಅಲ್ಲಿ ಕಟ್ಟುಡಿ ಮ್ಯಾನ್ ಮಾತ್ರ ಬೇಗ ಇಜ್ಜಿನ ತಿಕ್ಕುಜಿ ಕಟಗನ ಬೊಕ್ಕ ಕೆಬಿಯಗೆ ನುಜಿ ಪೋದಾಯ್ ಬೊಕ್ಕ ಬುಡಂದೆ ನಾಲ್ ದಿನ ಆಂಡ್ ಬಲ ಟೈಮ್ ಬಲ ಆತ ದಿನದ ಆಯ್ ಪೋಂಡ ಬರ್ಪು ಜೊತ ನಾ ತಿಕ್ಕರ ಮಂಜಿ ಗ್ಯಾಂಗ್ ಉಂಟು. ಅಯ್ಯೋ ಕುಕ್ಕುಗೆ ಅವ್ ಎನ್ನಂದ ಜೈಟಿ ಅನ್ ಕಾಂಡೆ ನಾಯಿನ್ ನಾಯಿನ್ ಬುಡ್ಜಿಂಡನೆ ಅನ್ ಪತೊಂದು ಬರ್ಪ ಇಂಚ ಈಗ ತಿರ್ಗರೆ. ಆ ಪತಂಬರ್ನ ತೂಯ ಇಟ್ಟು ತೋಜಿಲೆ ಕಾಂಡ್ ಐಟತ ಅವ್ಲು ಅವ್ಲು ಕೋಡಿದ ಉಂಡತ ಗೋಂಕಾತನ್ ಗೈಸ್, ಬೀಜ ಆತುಂಡು. ನೆಟ್ಟಪುರ ಇತ್ತೆ ಬೀಜ ಪೋಂದುಂಡು. ಇಂದೆ ಗೋಂಕು ಬೀಜ ಮಾರುಗನ ಬೀಜ ಬೀಜದ ಗೈಸ್. ಗೋಂಕಾತುಂಡು ತುಂಬ. ಎಲ್ಲಿಪ್ಪನಾಗ ವಾ ಮರ್ಲು ಬೀಜ ಕಲೆಕ್ಟ್ ಮಲ್ಪುನಂದು ರಾಸಿ ಬೂರ್ದುಂಡು. ಏರ್ಲ ತೂತು ಜರ ಅಂತ ಒಂದು ಜಾಗ ಉಂಡತೆ. ಏರ್ನಲ್ಲ ಅತ್ತು ಪಂಡ ಬೇತಾಕಲ್ನ ಮೇಟದಾಕಲ್ನ ಏರ್ನಲ್ಲ ಅತ್ತ ಅಂಚ ಅದು ಏರೆಗ್ಲ ಪೇಜೊಂದು ಪೋಲಿ ಅಂಚ. ಆಯ್ತು ಮನ್ಪುಜಿ ಬರಡೆ ನಮ್ಮೊಟ್ಟಿಗೆ ಜಿಂಡ ಪೋಪೆ ನಮ್ಮೊಟ್ಟಿಗೆ ಇತ್ತೆಂಡ ಉಲ್ಲೆಂದ ಪುಣದ ಅಂಚೆ ಪೋ ಆಯ್ತ ಸೀದಾ ಉಲ್ಲೆ ಉಂಡಾ. ಹಾ ಅಂದ್ ಗೈಸ್, ನೆಟ್ಟೆ ಕುಕ್ಕು ಅಲ್ಲಿ ಕುಕ್ಕುದ ಮರ ಏನ್ ತೋಜವೆ ನಿಕ್ಲಿ ನೆಟ್ಟು ಗೈಸ್. ನೆಟ್ಟು ಕುಕ್ಕು ತೋಜುಂಡ ತೋಜುಂಡ ಕುಕ್ಕು ಅದ ತೂಜಿ ಗೈಸ್. ತಿರ್ತು ಬೂರ್ದುಂಡ ತುಕ. ಕೆಲವರು ಪನ್ಪೇರು ಪರ್ದಾರ ಅತ್ತನಂದು. ಕುಕ್ಕು ಬೇ ಕುಕ್ಕು ನಾಡು ಬಲ ಇಂಕು ಮರಾಟ್ಲ ಆಲೆ ತೋಜೊಂದು ಎರಡು ಮೂಜಿ ಎಲೆ ಇಲ್ಲಿ ಅದ ಪರಂದು ಜಾಲ ಇಲ್ಲ ಅಲ್ಲ. ಹೋದ್ ಇಂದೆ ದೇರ ಕಾಯಿ ಕೊಯ್ತನ ಇಂದಾಕದು ಹಾಳಾತುಂಡ. ಒಲೆ ಫೋಕಸ್ ಆಪುಜಿದಾನೆ. ಇಬಿ ಟಾಮಿ ಪೋಚಿ ಉಂದು ಟಾಮಿ ಬಲ್ಲ ಮುಲ್ಪುರ ಬೂರ್ದುಂಡಿಯಾ. ಇಂದು ಪೂರ ಏನ ಹಾಳಾದ ಬೂರ್ದುನ. ಏರ ಕಾಯಿನ ಕೊಯ್ತೀರ್ ಗೈಸ್, ಅವು ಪೂರ ಬೂರ್ದುಂಡು. ಒಂದೊಂಜಿ ಕಾಯಿ ಒಂದು ಚಟ್ನಿಗಾವ್ ಚಟ್ನಿಗಾವ್ ಅರ್ಲ ಪರಂದ ಹಾಳಾತನ ಓಲು ಶೇ ಇಂದ ಉಂತುಲ ಉಂದೆಟ್ಟೆ ಉಂಟು ಪತೋನ ಒಂಜಿ. ಕೊಯ್ಕ. ಎಂಚ ಕೊಯ್ಪುಂಡು ಪೋಪ ನೀ ಮಿತ್ತು ಮರಕ್. ಹಾ ಮರಕ್ ಪೋಪನಾ? ಮಲೇನು ಕಡಪುರ್ಗನಾ ಮಿತ್ತು ನೆಕ್ಕ ಕಡಪುರ್ಗ. ಓ ಯಾನ್ ಕೊರ್ನ್ಯ ಬೆಡ್ಡುಂಡು ತಕೋಚಿ ಇಜ್ಜಿ ಗೈಸ್. ಒಂಜಿಲ ಪರ್ದು ಇಜ್ಜವು ನನ್ನ ಪರ್ದು ಕಾಯವು ಅದ ನನ್ನ ಪರ್ದಾಡ್ ಬೊಕ್ಕ ಬರ್ಕ ಅಂತೂ ಫೈನಲಿ. ಓ ಕುಕ್ಕು ತಗದು ಬಂಡ ಗೊತ್ತಿಜು ಅಂಡ. ಉಂಟು, ಅಲ್ಪ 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 ಉಂಟು ಒಂಜಿ. ಅದ ಅಪಾಗ ಅಲ್ಪ ಒಂಜಿ ಉಂಡು ಕುಕ್ಕುದ ಮರ ಕರ್ತದೆ ದಾದ ಗೊತ್ತುಜಿ. ಐಟ್ ಅಪಾಗ ಆಪಿದರು ಉಮಿಲ್ ಪೂರ ತುಚ್ಚಿನ ಗೈಸ್. ಕಾಟ ಪೋಯಿನೇಕ್ ಒಂದೊಂಜಿ ದಾದನ ಕಾಯಿ ಅವಲ ಕಾಯಿ ಅಲ್ಲಿ ಕಾಯಿ ಪೊಕ್ಕಡೆ ಕೊಂಡ್ಪುಂಡು ಬತ್ತಿನ ರಟ್ ಕಾಯಿ ಯೂಸ್ ಆಪುಜಿ. ಚಟ್ನಿ ಕಡೆ ಯೂಸ್ ಆಪುಂಡು ಕಮ್ಮಿ ಚಟ್ನಿ ಕಡೆ. ಉಮಿಲ್ ಕಾಟ ಅಬ್ಬಾ. ಅಡ್ದು ಗೋಂಕು ಸುಮಾರು ಉಂಡು. ಬೀಜ ಬೆಜ್ಜೊಲಿ ಅದು ಅದಾ ಬೀಜ ಬೆಜ್ಜಿಗನ ಚೆಕ್ಕ ಇಂದ ಅದ ಬೆಜ್ಜಿದು ಅಲ್ಲೇ ಆಯ್ತು. ತುಲೆ ಕೆಂಪು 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 ಗೋಂಕು ತೋಜು ಕೊಯ್ಪೆರೆ ಎರ್ಲ ಪೆಜ್ಜುವೆರ ಪೆಜ್ಜು ಎಂಕ್ಲಿತ್ತೆ ಬೀಜ ಪೆಜ್ಜಿದ್ ಕೊಂಡ್ಪು ಸೂಟು ಪಾಡ್ದು ತಿಂಡ ಸೂಟು ಪಾಡ್ದು ಏರ್ನ ಲತ್ತ ಮರೆ ಅವು ಏರ್ನಂದೆ ಗೊತ್ತು. ಅಮ್ಮ ಮುಲ್ಪ ದಾಖಲ ನತ್ತು ಒಲ್ಪ ದಾಖಲ ಅಕಲ್ ಬತ್ತೆಲ್ಲ ಬೊಕ ಪನ್ಕ ನಿಕುಲ್ ನೈಟ್ ಬೀಜ ಆದಿತ್ತನ್ ಕೊಯ್ಯ. ಅಯ್ಯೋ ಉಮಿಲ್ ಡಾಪು ಜಿಂಕ್ ಗೈಸ್. ಬೀಜ ಬೆಜ್ಜಿ ನಿಂದೆ ಬೀಜ ಏತ್ ತಿಕ್ಕುಂಟುಲಿ ಬೀಜ ನಲ್ಲ ಉಂಡು ಸುಮಾರು. ಆಂಡ ಎಂಕ್ ಉಮಿಲ್ದ ಪೆಟ್ಟೆಗ ಒಂದಿಜ್ಜಿಂದೆ ನೀ ಉಮಿಲ್ ತುಲೆ ಎಂಕೆ ತುಚ್ಚು ನಲೆ ಒಂಜಿಲ ತುಚ್ಚಿ. ನೆಟೆ ಉಂಡು ಸುಮಾರು ಅಂಡ ಬಜಾವ್ ಬಜಾವ್ ಉಂಡು ಪೋಡಿಗೆ ಹಾಕುಂಡು ತಲ ಇತ್ತಂತ. ಅಷ್ಟೊಂದು ಕಂಡರ. ಕಂಡ ಹಾಕಿದ್ಲೆ ಕಾತಂಡ. ಮುಳ್ಳಿ. ಓಲ್. ಯಾನ್ ಬತ್ತದ ಬೀಜ ಬೇಜಾರ ಒಂದಿಜ್ಜಿ ಆತು ಉಮಿಲ್ ಉಂಡು. ಯಾವ ಒಂದ್ ಅಲ್ಪ ಪೂರ ಉಂಡು. ಅಟೆ ಏರ್ ಪೋಪುಂಡು ಬಗೊಂದು ಯಾವ ಬಲ ನೀರು ತೆಂಚ ಕೊಂಪುನೆಂಚ ಕೊಂಡೋಗೋದೇಗ ಬೀಜ ಬೆಜ್ಜರ ಬೆಜ್ಜ ಅದ ಅದಕ್ಕೆ ಬೆಜ್ಜ ನಿಂಗ್ಲೆಗೆ ಹೊತ್ತಿಚ್ಚಿ. ದುಡ್ಡು ಕೊಡಲ್ಲ. ಮಾರೋಲಿ ಆತ. ದುಡ್ಡು ಸಿಕ್ಕು. ದುಡ್ಡು ತಿಕ್ಕೊಂಡ್ಗೆ ಖುಷಿ ಬಂಡಲು ಏತು ದುಡ್ಡು ತಿಕ್ಕೊಂಡುಗ. ಒಂಜಿ ಒಂಜಿ ಬೀಜ 1 ರೂಪಾಯಿ. ಹಾ, ಅಂದು ಒಂಜಿ ಬೀಜ 1 ರೂಪಾಯಿ ಕೊರುವೆರಪ್ಪೆ. ನೆನ್ನಿದೆ ಪತು ನಿಂಜೆ ಹೊಟ್ಟೆ ಮಲ್ಲ ಇರೆದ ಲೆಚ್ಚಿ. ಕೈಟ್ ಕೈಟ್ ಬಂದು ಒಂಜಿ ಕೈಟ್ ಬತ್ತೊಂದು ಹಾವು. ಪೋಯ್ ತೊಟ್ಟೆ ಕನಕ ಅಲ್ಲ. ವಿಡಿಯೋ ಬಂದ ಅನ್ಪು ಮೈಕ್ ಎಂಡ ಉಂಡು ರೆಕಾರ್ಡ್. ಗೈಸ್, ಈತ ಈತ ಬೀಜ ತಿಕ್ಕುಂಡು ಪತ್ತೊಂಬ ಒಂದುಲ್ಲ ದೊಡ್ಡ ಮದಾದ ಪನ್ಪಿಡ್ತುಕ ಎರೆ ಎರ್ನ ಗುಡ್ಡೆ ಬೀಜ ಪತಾತ ಅನ್ಕೊಂಡ ಒಂದು ದುಂಬು ನಮ್ಮನೆ ಇತ್ತೀನಿ ಅವ್ರಿಗೆ ಕೊಡ್ತೀನಿ ಅತಿ.